ನಮಸ್ಕಾರ ಮಾತೆರೆಗ್ಲ ಯಾನು ಚಂದ್ರಿಕಾ ನಿಕ್ಲೆನ್ ಮಾತೆರೆನ್ಲ ಮೂಕೆಡು ಎತ್ಕೊನೊಂದುಲ್ಲೆ ಇನಿ ಮುಲ್ಪಯನ್ನು ರಸಗುಲ್ಲ ಮಲ್ತೊಂದುಲ್ಲೆ ಇಲ್ಲಡೆ ಮಸ್ತ್ ಸುಲಭವಾದ ನಮ್ಮ ರಸಗುಲ್ಲ ಎಂಚ ಮಲ್ಪುನೊಂದು ತೂಕ ಮಸ್ತ್ ಸುಲಭಲ ಉಂಡು ನಿಗುಲು ಫಸ್ಟ್ ಟೈಮ್ ಮಲ್ಪುನಾಂಡಲ ಪರ್ಫೆಕ್ಟ್ ಆದ್ ಬರ್ಪುಂಡು ನಿಗುಲು ಇಂಚ ರಸಗುಲ್ಲ ಟ್ರೈ ಮಲ್ತಂಡ ಐಕ್ ಮುಲ್ಪ 1 ಲೀಟರ್ ದಪ್ಪ ಪೇರ್ದೆತ್ತೊಂದೆ ಅಂಚನೆ ಒಂತೆ ಕೇಸರಿ ದಳನ ನೀರಿಡು ಪಾಡ್ದು ದೀವೊಂದೆ ಐಕ್ ಒಂಜಿ ಲಿಂಬೆನ್ ಪುಂಟುದ್ಲ ದಿಯೊಂದೆ ಲಿಂಬೆ ಇಜಿಂಡ ವಿನೆಗರ್ ಪಾಡಂಡಲ ಆಪುಂಡು ಮುಲ್ಪೆಯನ್ನು ಒಂಜಿ ಲಿಂಬೆದ ರಸನ್ ದೆತ್ತದು ದೀವೊಂದೆ ಪೇರಲ್ಲ ಕೊದ್ದೆರ ದೀತೆ ಪೇರನ್ನು ನಮ್ಮ ಕೊದ್ದೆವನಗ ಇಂಜ ಚೌಂಟುಡು ಮಕ್ತೊಂದು ಎಪ್ಪೊಡು ಇಜಿಂಡ ಪೇರು ದಪ್ಪ ಅಡಿ ಪತ್ತುಂಡು ಬೊಕ ಸೈಡ್ ಪೂರ ಬಾವೆ ಕಟ್ಟುಂಡು ಬಾವೆ ಕಟ್ಟರೆ ಬುಡ್ರೆ ಬಲ್ಲಿ ಇತ್ತೆ ಶೋಕು ಕೊದ್ದಿದ್ದು ಬನ್ನಗ ನಮ್ಮ ಗ್ಯಾಸ್ ದ ಫ್ಲೇಮನ್ನು ಲೋ ದಿಕ್ಕ ಒಂದು ಸರಿಯಾದ ಇಂಚ ಕೊದಿ ಬರುಡು ಅವಿಡ್ ಬುಕ್ಕನೆ ನಮ್ಮ ಈ ಲಿಂಬೆದ ರಸನ ಪಾಡೋಡು ವರಾನೆ ಪಾಡ್ರೆ ಬಲ್ಲಿ ಒಂಜಿ 2-3 ಸಲ ಒಂತೆಂತನೆ ಪಾಡ್ದು ನಮ್ಮ ಉದೆನಿಂಚ ಮಗ್ಪೊಡು ಪೇರನ ವರಾನೆ ಪಾಡ್ರೆ ಪೋಡ್ಚಿ ಲಿಂಬೆದ ರಸನ ಇಂಚಿನ ಒಂಜಿ 2-3 ಸಲ ಮಿಡ್ಲು ಲಿಂಬೆದ ರಸನ ಪಾಡ್ದು ಮಗ್ಪುವೆ ಲಿಂಬೆದ ರಸ ಪಾಡ್ದಾಕಿನ ಒಂದು ಪೇರು ಪುಡ ಉಂಡು ಇತ್ತೆ ಒರಿದಿನ ಲಿಂಬೆದ ರಸನ ಪಾಡ್ದು ನಮ್ಮ ಶೋಕು ಬೆರವಡು ಇಂಚನೆ ಮೀಡಿಯಂ ಫ್ಲೇಮ್ ದೀತೆ ಗ್ಯಾಸನ ಇಜಿಂಡ ಉರ್ಕರ್ದು ಪೋಪುಂಡು ಬಂದು ಇತ್ತೆ ತುಲೆ ಚೂರು ಪೇರು ಪುಡ ಒಂದು ಬತ್ತಂಡು ನನ್ನೆಲ್ಲ ಒಂತೆ ಪೊರ್ತಾಕಿನ ಒಂದು ಕ್ಲೀನ್ ಆದ ಪೇರಡಿತ್ತು ನಾವು ನೀರು ಸಪ್ರೇಟ್ ಆಪುಂಡು ಬೊಕ್ಕ ಐತ ಪನ್ನೀರ್ ನಮಕ್ ತೆಕ್ಕುಂಡು ತುಲೆ ಇಂಚ ಇತ್ತೆ ತುಲೆ ಪನ್ನೀರ್ ಪೂರ ಸಪ್ರೇಟ್ ಆಂಡ್ ಪುಡದಾಕಿನ ಬೊಕ್ಕ ಐಟ ಮಿತ್ತು ನಮಕ್ ಐತ ನೀರ್ದ ಅಂಶ ಮಾತ್ರ ಒರಿಪುಂಡು ಇಂಚ ಕರೆಕ್ಟ್ ಆದ ಇಂಚ ಆವಡು ಇತ್ತೆ ನಮ್ಮ ಗ್ಯಾಸ್ ಬಂದ್ ಮಲ್ತದು ಉನೇನು ಅರ್ಪುಗ ತುಲೆ ಕರೆಕ್ಟ್ ಆದ ಬೊಯ್ದುಂಡು ನಮಕ್ ಪನ್ನೀರ್ ಇಂಚ ತಿಕ್ಕಂಡನೆ ಶೋಕಾದ ಬರ್ಪುಂಡು ಪೇರು ಕರೆಕ್ಟ್ ಆದ ಪುಡದಂಡ್ಲ ಇತ್ತೆ ನಮ್ಮ ಗ್ಯಾಸ್ ಬಂದ್ ಮಲ್ತದು ಒಂದೇನು ಅರಿಪುಗ ಇಂಚನೆ ನನ್ನಲ ಎಡೆಡ್ಡೆ ವಿಡಿಯೋಯನ್ನು ಅಪ್ಲೋಡ್ ಮಲ್ದೆ ಅವೆಲ್ಲ ನಮ್ಮ ಚಾನಲ್ ಬರ್ಬೋದು ತೂಲೆ ಇಂಚ ತುಲೆ ಕರೆಕ್ಟ್ ಆತುಲೆ ಪೇರ್ದ ನೀರ್ಲ ಪನ್ನೀರ್ಲ ಸಪ್ರೇಟ್ ಆತನ ಇಂಚ ಉದನೆತ್ತ ನಮ್ಮ ಅರಿಪುಗ ಒಂಜಿ ಬೊಲ್ದು ಗುಂಟು ಪಾಡ್ದು ಇದು ಮುಲ್ಪೆಯನ್ನು ಅರ್ತೊಂದುಲ್ಲೆ ಮುಲ್ಪೆಯನ್ನು 1 ಲೀಟರ್ ಪೇರ್ದ ಮಲ್ತೊಂದುಲ್ಲೆ ಇತ್ತೆ ಒಂದೇನು ಅರ್ತದ ಹಾಕಿನ ಐಕ್ ನಮ್ಮ ಒಂತೆ ಚಪ್ಪೆ ನೀರು ಪಾಡ್ದು ಒಂದೇನು ಶೋಕು ದೆಕ್ಕೊಡ್ತುಲೆ ಒಂದೇನಿತ್ತೆ ಒಂದೇ ಚಪ್ಪೆ ನೀರು ಒಂಜಿ 2-3 ಸಲ ನಮ್ಮ ಚಪ್ಪೆ ನೀರು ಪಾಡ್ದು ದೆಕ್ಕೊಡ್ತಾ ಪಂಡ ಲಿಂಬೆದ ಪುಳಿಪು ಉಂಟುದ ಐಟ ಪುಳಿ ತಂಶ ಇಪ್ಪುಂಡು ಪಂದು ಒಂದೇನು ನಮ್ಮ ಒಂಜಿ 2-3 ಸಲ ಒಂದೇನು ಶೋಕು ದೆಕ್ಕಂಡ ಆಂಡ್ ದೆಕ್ಕದ ಒಂದೇನು ಕೈತು ಪೂಂಟುದು ಐತ ನೀರ್ದ ಅಂಶನ ಪೂರ ದೆತ್ತುನಡು ಅಂಚನೆ ನಮ್ಮ ಮೆತ್ತದ ಮರ್ದು ಪೆದ್ಮೆದಿ ಮರ್ದು ಹೇರ್ ಆಯಿಲ್ ಪೂರ ಮಲ್ತು ಕೊರಪ ನಿಕ್ಲೆ ಬೋರ್ಡ್ ಇತ್ತಂಡ ಖಂಡಿತ ನಮಕ್ ವಾಟ್ಸಪ್ ಮಲ್ಪಲೆ ಆ ನಂಬರ್ ನಾನು ಪನ್ಪೆ ನಿಕ್ಲೆಗ್ ಇತ್ತೆ ನಮ್ಮೊಂದೇನು ಪುಂಟುದು ದೇಕ ಒಂದು ನೆತ್ತ ಪೂರ ನೀರ್ದ ಅಂಶ ಪೋಡಂಚ ಕೈತದು ಪುಂಟುದು ನಮ್ಮ ರೆಡಿ ಮಲ್ತು ದೀವನ್ಗ ತುಲೆ ನೀಟಾದ ಮಸ್ತ್ ಶೋಕ್ ಆಪುಂಡು ಎಂಕಂತೂ ರಸಗುಲ್ಲ ಮಸ್ತ್ ಫೇವ್ರೇಟ್ ನಿಕ್ಲೆಗ್ಲ ಫೇವ್ರೇಟಾ ಪಂದು ಕಮೆಂಟ್ ಮಲ್ಪಲೆ ಇದು ತುಲೆ ಅವು ಪುಂಟುದ ಹಾಕಿನ ಯಾನು 1 ಲೋಟೆ ಸಕ್ಕರೆ ದೇತೊಂದೆ ಐಕ್ 2 ಲೋಟೆ ನೀರು ಪಾಡ್ವೆ ಅಂಚನೆ ನಮ್ಮ ಸುರುಕೆ ಕೇಸರಿನ ನೀರುಡು ಪಾಡ್ದಿತ್ತ ಅವೆಲ್ಲ ನೆಕ್ ಪಾಡೊಂದುಲ್ಲೆ ಅವೇ ಲೋಟೆಡ್ 2 ಲೋಟೆ ನೀರನ್ನು ಪಾಡೊಂದುಲ್ಲೆ ನಮಕ್ ದಾಲ ಪಾಕ ದೆಪ್ಪರೆಜ್ಜಿ ಒಂದು ಸಕ್ಕರೆ ಕಲ್ಲಡ್ದು ಹಾಕಿನ ಒಂತೆ ಪೊರ್ತು ಕೊದ್ದೆಂಡ ಆಂಡ್ ಅಂಚದು ನೆತ್ತ ಮಸ್ತ್ ದಪ್ಪ ಮಲ್ಪರೆಯಲ್ಲಿ ಪಾಕ ಇತ್ತೆ ಒಂದೇನು ನಮ್ಮ ಸಕ್ಕರೆ ಕರಗನೇಟ ನಮ್ಮ ಇಂಚ ಚೂರು ಚಮಚೋಡು ತಿರ್ಗ ಒಂದಿಪ್ಪೊಡು ತುಲೆ ಇಂಚ ಅವೇನಿತ್ತು ತುಲೆ ಯಾ ಮುಲ್ಪೊಂಜಿ 2 ಡ್ರಾಪ್ಸ್ ದಾತು ಲಿಂಬೆದ ರಸಲ ಪಾಡ್ಯ ಇಂತ ತುಲೆ ಸಕ್ಕರೆ ಪೂರ ಕರಂಡ್ ನಮ್ಮ ಮುಚ್ಚಳೆ ಮುಚ್ಚಿದು ಮೀಡಿಯಂ ಫ್ಲೇಮ್ಡ್ ಕೊದ್ದೆರೆ ಬುಡ್ಕ ಇಂಚಿಡು ತುಲೆ ಪನ್ನೀರ್ಲ ರೆಡಿ ಆಂಡ್ ನಮ್ಮ ಪೇರು ಪುಡ ಹತ್ತದು ಮಲ್ತಿನ ಪನ್ನೀರ್ ಒಂದೇನತೆ ಒಂಜಿ ಪ್ಲೇಟ್ಗೆ ಪಾಡೋನ್ವೆ ಇತ್ತೆ ಒಂದೇನು ನಮ್ಮ ತುಲೆ ಪೊಡಿ ಮಲ್ತೊಂದು ನಮ್ಮ ಅಂಗೈಡ್ ಒಂದೇನು ಇಂಚ ತಿಕ್ಕೊಡು ಇಂಚ ಅಂಗೈಡೆ ಬಕೊಂದು ಜಾಸ್ತಿ ಪೊರ್ತು ನಿಗುಲು ಇಂಚ ತಿಕ್ಕರೆ ಬಲ್ಲಿ ನೆಟ್ಟೊಂಜಿ ನೇಯ್ತ ಅಂಶ ಬುಡ್ಪುಂಡು ಆತ್ನೆಟ ತಿಕ್ಕಂಡ ಖಂಡಿತ ರಸಗುಲ್ಲ ಹಾಳಾಪುಂಡು ಒಂದು ಒಂತೆ ಪೊರ್ತು ಚೂರು ಪೊಡಿಯ ನೆಟ ಇಂಚ ಕೈಟ್ ನಿಗುಲು ಅಂಗೈಡ್
ಇಂಚ ತಿಕ್ಕಂಡಾಂಡ್ ಏನು ಪನ್ಪುನ ಈ ಟಿಪ್ಸ್ನ ಒಂಜಿ ಖಂಡಿತ ನೆನಪುದಿವನ್ಲೆ ಜಾಸ್ತಿ ಒಂದೇನು ತಿಕ್ಕರೆ ಪೋಡ್ಚಿ ಅಂಗೈಡ್ ಒಂಜಿ 2-3 ನಿಮಿಷ ಇಂದೆನ್ ತಿಕ್ಕದು ಇಂಚ ಉಂಡೆ ಮಲ್ತೊಂದು ತುಲೆ ನಮ್ಮ ಇತ್ತೆ ಒಂದೇನು ಎಲೆಲ್ಲೆ ಉಂಡೆ ಮಲ್ತೊಂದುಲ್ಲೆ ಮುಲ್ಪ ಕಿನ್ಯ ಉಂಡೆ ಮಲ್ತೊನ್ಗ ಇಂಚ ತುಲೆ ಅಂಗೈಡ್ ಚೂರು ಫಸ್ಟ್ ಪ್ರೆಸ್ ಮಲ್ತದು ಬೊಕ್ಕ ಇಂಚ ಉಂಡೆ ಮಲ್ತೊನೋಡು ಇಂಚ ತುಲೆ ಇಂಚ ಎಲ್ಲೆಲ್ಲಿ ಉಂಡೆ ಮಲ್ತೊನೋಡು ಫಸ್ಟಿಗೆ ಚೂರು ಇಂಚ ಆ ಹಿಟ್ಟಂದೆ ತಂದು ಅವೇನು ನಮ್ಮ ಅಂಗೈಡರ ಚಪ್ಪಟೆ ಮಲ್ತದು ಬೊಕ್ಕ ಹದೋಟು ಮಸ್ತ್ ಒತ್ತುದತ್ತು ಹದೋಟು ಇಂಚ ಉಂಡೆ ಮಲ್ಪೋಡು ಫಸ್ಟ್ ಮಾತ್ರ ಒತ್ತುದು ಚಟ್ಟೆ ಮಲ್ತದು ಬೊಕ್ಕ ಇಂಚ ಉಂಡೆ ಮಲ್ತೊನೋಡು ಈ ತುಂಡೆ ಆ್ಯಂಡ್ ಇಂಚಿಡು ಸಕ್ಕರೆದ ನೀರ್ಲ ಕೊದ್ದೊಂದುಂಡು ತುಲೆ ಶೋಕು ಕೊದಿ ಬರೋದುಂಡು ನೆಕ್ಕಿತ್ತೆ ಆ ಉಂಡೆಲೆನ್ ಪೂರ ಪಾಡ್ಗ ಮುಲ್ಪದಲ ಸಕ್ಕರೆದ ಪಾಕ ದೆಪ್ಪರಿಜಿ ಖಾಲಿ ಕೊದ್ದಿಂಡ ಯಾವುಂಡು ಐಕಿತ್ತೆ ಈ ಉಂಡೆಲೆನ್ ಪೂರ ಮುಲ್ಪ ಪಾಡೊಂದುಲ್ಲೆ ನಮ್ಮ ಬಿಗ್ ಬಾಸ್ ಡಿಪ್ಪುನ ರಕ್ಷಿತಾ ಶೆಟ್ಟಿಗ್ಲ ರಸಗುಲ್ಲ ಮಸ್ತ್ ಫೇವ್ರೇಟಿಗೆ ಅಲ್ಲಿ ಎಪ್ಪಲ ಪನೊಂದಿಪ್ಪೇರು ಎಂಕ್ಲ ಮಸ್ತ್ ಇಷ್ಟ ಈ ರಸಗುಲ್ಲ ಏನ ಜೋಕ್ಲೆಗ್ಲ ಮಸ್ತ್ ಫೇವ್ರೇಟ್ ಅಂಚ ನಿಕ್ಲೆಗೇರೆ ಮಾತ ಫೇವ್ರೇಟ್ ಅಂತ ಖಂಡಿತ ಕಮೆಂಟ್ ಮಲ್ಪರೆ ಮರಪೊಡ್ಚಿ ನಿಕ್ಲೆ ಈ ವಿಡಿಯೋ ಇಷ್ಟ ಆಯ್ನಾತ ಜನಕ್ಕೆ ಶೇರ್ ಮಲ್ಪಲೆ ಇತ್ತೆ ಒಂದೇನು ಸೋಕು ಒಂಜಿ ಸ್ಪೂನೋಡು ತಿರ್ಗದ ನಮ್ಮ ಮುಚ್ಚಲ ಮುಚ್ಚಿದ ಆ ಜರ್ದು 8 ನಿಮಿಷ ಕೊದ್ದೆಂಡ ಯಾವಂಡಿತ ಶೋಕು ಕೊದ್ದಿ ಬರೋದುಂಡು ತುಲೆ ಆ ಕೇಸರಿ ದಳ ಪಾಡ್ದಂಜ ಎಡ್ಡೆ ಕಮ್ಮೆನೆಲ್ಲ ಬರೋದುಂಡು ಬೋಡನ ನಿಕ್ಲು ರೋಸ್ ವಾಟರ್ಲ ಪಾಡೋಲಿ ಕೇಸರಿ ದಳ ಇಚ್ಚಿಂಡ ರೋಸ್ ವಾಟರ್ಲ ಪಾಡೋಲಿ ಇತ್ತೆ ತುಲೆ ಎಲ್ಲೆಲ್ಲೆ ಎತ್ತಿಂಡು ನಮ್ಮ ಪಾಡ್ನಗ ಸಕ್ಕರೆಗೆ ಇತ್ತೆ ಸೈಜು ಡಬಲ್ ಆದ ಬೈದಂಡು ಇತ್ತೆ ಒಂದು ಶೋಕು ಆಂಡೆ 8 ನಿಮಿಷ ಆಡಿತ್ತು ಗ್ಯಾಸ್ ಬಂದ್ ಮಲ್ತದ ದಿಯೆ ಒಂದು ಚಪ್ಪೆ ಅವಡು ಪೂರ್ತಿಯಾದ ಚಪ್ಪೆ ಹಾಕಿನ ಒಂತೆ ಪೊರ್ತು ಫ್ರಿಜ್ ದಿಂಡ ಮಸ್ತ್ ಶೋಕ್ ಹಾಕೊಂಡು ಈ ರಸಗುಲ್ಲ ತಿಂದರೆ ಚಪ್ಪೆ ಹಾಕಿನ ಚೂರು ಫ್ರಿಜ್ ಇಲ್ಲ ದೀಪೆ ಒಂದೇನು ತುಲೆ ಅನ್ನೊಂದು ಚಪ್ಪೆ ಹಾಕಿನ ಒಂತೆ ಪೊರ್ತು ಫ್ರಿಜ್ ಹಿಡ್ದಿತ್ತೆ ಇತ್ತೆ ನಮ್ಮ ಸರ್ವ್ ಮಲ್ಪೊಡು ಮಸ್ತ್ ಶೋಕ್ ಹಾಪುಂಡು ಫ್ರೆಂಡ್ಸ್ ನಿಕ್ಲೆ ಎಲ್ಲ ಖಂಡಿತ ಇಂಚ ನಾನು ಪಣ್ಣಿನ ಸ್ಟೆಪ್ನೇ ಫಾಲೋ ಮಲ್ತಡ ಖಂಡಿತ ನಿಗಳು ಫಸ್ಟ್ ಟೈಮ್ ರಸಗುಲ್ಲ ಮಲ್ಪುಂಡಲ್ಲ ಪರ್ಫೆಕ್ಟ್ ಅದು ಬರ್ಪುಂಡು ಒಂದೇನು ಚೂರು ಫ್ರಿಜ್ ಹಿಡಿದಿಯವಂದೆ ನಿಗಳು ಸರ್ವ್ ಮಲ್ಪೊಡ್ಚಿ ಒಂತೆ ಪಡ್ತಂಡ ಫ್ರಿಜ್ ಹಿಡ್ದಿಲ್ಲೆ ಅಪ್ಪಾಗ ಮಸ್ತ್ ಶೋಕ್ ಹಾಪುಂಡು ತಿನ್ನಿಯಾರೆ ಇತ್ತೆ ಅನ್ಮಲ್ಪವ ಸರ್ವ್ ಮಲ್ತೊಂದುಲ್ಲೆ ಈ ವಿಡಿಯೋ ನಿಕ್ಲಿಗೂ ಇಷ್ಟ ಅಂಡ ನನೂರ ಪನ್ನೊಂದುಲ್ಲೆ ಆಯ್ನಾತ ಜನಕ್ಕೆ ಶೇರ್ ಮಲ್ಪಲೆ ಅಂಚನೆ ನಮ್ಮ ಈ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿಂದ ಸಬ್ಸ್ಕ್ರೈಬ್ ಮಲ್ತು ಬರೀ ಟಿಪ್ಪುನ ಬೆಲ್ ಬಟನ್ನ ಆಲ್ ಪಂದು ಪ್ರೆಸ್ ಮಲ್ತಾಡ ಏನು ಒವ್ವೇ ವಿಡಿಯೋ ಪಂಡಲ ನಿಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು ಮುಲ್ಪತ್ತಲೆ ಒಂಜಿ ರಸಗುಲ್ಲ ನಿಂಚ ಪುಂಟುದು ತೋಚ್ಪೊಂದುಲೆ ಎತ್ತು ಜ್ಯೂಸಿ ಆದ್ ಬೈದಂಡುತ್ತಲೆ ಶೋಕು ಜ್ಯೂಸಿ ಆದ್ ಬೈದಂಡು ಪೂರಾ ಸಿರಪುಲ್ನ ಒಯ್ತೊಂದುಂಡು ಇತ್ತೆ ನಮ್ಮನ ಐಕ್ಯ ಪಾಂಡ ಕುಡವು ಅಂಚನೆ ಸಿರಪು ಒಯ್ತೊಂಡು ಇಂಚ ಆತಂಡ ರಸಗುಲ್ಲ ಪರ್ಫೆಕ್ಟ್ ಆದ್ ಬೊಯ್ತಂಡು ಪಂದು ಅರ್ಥ ಏತು ಶೋಕಾದ ಬೈದಂಡು ತೂ ನನಗೆ ಗೊತ್ತಾಪುಂಡು ನಿಕ್ಲಿಗೆ ಇಷ್ಟ ಆನಂದೆನ್ನುವೆ ನನಂಜು ವಿಡಿಯೋ ದೊಟ್ಟು ತಿಕ್ಕುವೆ ಸೊಲ್ಮೆಲು